ಜೂಲೈ వెల్కమ్ టు మై ఛానల్ జీవిత విర్వాస్తులు టాక్స్. సో ಈ ಇದರದ್ದು ಓಡೆ ಪೋಟಿನ ಬಂದು ಮಿತುಲ್ ತಗೊಂಡಿತ್ತಂಡ ನಮ್ಮ ತಮ್ಮನೇ ತುಂಬಿಲಿಕ್ಕೆ ಆನ್ಸರ್ ಗೊತ್ತಿತ್ತು ಏನಂಚೆ ಕಿನ್ನೆ ಡ್ರೀಮ್ ಬಂದ್ಮನಲ್ಲಿ ಇನಿ ಫುಲ್ಫಿಲ್ ಆವನಡು ಇದು ದಿನ ಬ್ಲಾಗ್ಲ ಇಜ್ಜಾಡಿ ನೆತ್ತ ಪಿನೋಡೆ ಏನು ಪ್ರಿಪರೇಷನ್ ಮರ ಬಂತು ಅಂದರೆ ಮಸ್ತ್ ದನನ್ಪುನು ಆಸೆ ಇರ್ತೇನೆ ಆಸೆ ಇತ್ತು ಸ್ಟೆಪ್ ಬೈ ಸ್ಟೆಪ್ ಅದು ಮಿತ್ತು ಮಿತ್ತು ಬರ್ತದೆ ಒಂಜಾತ ನಾವು ಇನ್ವೆಸ್ಟ್ಮೆಂಟ್ ಮರ ಬಂತದ್ದು ಒಂಜಿ ಎಲ್ಲ ಒಂಜಿ ನಮ್ಮ ಡ್ರೀಮನ್ನು ಕಂಪ್ಲೀಟ್ ಮಾಡ್ತಂದಿಲ್ಲ ಐತೆ ಫಸ್ಟ್ ಪೋಂದು ಪೂಜಾರೋ ದೇವಸ್ಥಾನಕ್ಕೆ ಇಲ್ಲದ ಪೂಜೆ ಆಗಿದ್ದು ತೂರುಪ್ಪರು ಅದಾದ ಬಂದು ತೊಗೊಂಡಿತ್ತಂಡ ನಮ್ಮ ಒಂದು ಹೊಸತ್ತು ಪ್ರೋಗ್ರಾಮ್ ಬರೋದುಂಡು ಹೊಸತ್ತು ಬಂದಾಗ ಕಿನ್ನೆ ಮಟ್ಟದ ಮಲ್ಲ ಮಟ್ಟದ ಆಲತ್ತೆ ಹಣವೇನೊಂಜಿ ಚೂರು ಮಲ್ಲ ಮಟ್ಟದ ದೇವರನ್ನ ಸನ್ನಿಧಾನ ಪೋದವೇನೊಂಜಿ ಬಿಡುಗಡೆ ಮಾಡ್ಕೊಂಡು ಒಂಜಿ ಆಸೆ ಇರ್ತೇನೆ. ಸೊ ದಾದ ಬಂದು ಪನ್ಪುನು ಬಂದಾಂಡ ಬೊಕ್ಕ ಬಂದ ಇತ್ತ ಪೋಸ್ಟರ್ ರೆಡಿ ಆತನ ಇಟ್ಟು ಲೋಗೋ ಉಂಡು ನಮ್ಮ ಇಲ್ಲಡ ಪೂಜೆ ಆಗಿ ಶರವ ದೇವಸ್ಥಾನಕ್ಕೆ ಪೋಯಿರುಂಡು ಐದು ನಮ್ಮ ರಕ್ತೇಶ್ವರಿನ ಕಟ್ಟಡಡೆ ಪೋಯಿರುಂಡು ನಮ್ಮ ಮಾತ ದೇವರಲ್ಲಿ ಇಂಪಾರ್ಟೆಂಟ್ ಆಗ್ತದೆ ಐ ಬೊಕ್ಕ ಕೊಳಲಿ ಬೊಕ್ಕ ಕಟ್ಟಲಿಕ್ಕೆ ಪೋಯಿರುಂಡು. ಸೊ ಶಿವಕ್ಕ ಬರ್ಬೆ ಶಿವಕ್ಕ ನಮ್ಮ ಬರ್ಪಡೆ ನಮಗೆ ಬರ್ಪೆ ಅಂಚೆನೆ ಭವಿತ್ ಬರ್ಪೆ ಬೊಕ್ಕ ವಿಜ್ಜು ಬರ್ಪೆ. ಸೊ ಏತ್ ಶೋ ಕಾಪ ಗೊತ್ತುಜಿ ಮಸ್ತ್ ಆಸೆ ಉಂಡು ಒಬ್ಬರು ವಿಘ್ನೋಲಿ ಇಜ್ಜಂದ್ರೆ ಈ ಒಂಜಿ ದಾದನ್ಪುನು ಲೋಗೋ ಲಾಂಚ್ ಇಟ್ಟಿಡ ಆಂಡ ಯಾವ ಒಂದು ಮಸ್ತ್ ಆಸೆ ಇಡಲ್ಲ. ಸೊ ಯಾನ್ ಇಂಚ ರೆಡಿ ಆತೆ ರೆಡಿ. ಸೊ ಫುಲ್ ಎಕ್ಸೈಟೆಡ್ ತೂಕ ದಾದಾಕೊಂಡು ಬಂದೆ ಅಂತ ಅಂಚನೆ ಮಸ್ತ್ ಜನ ಸಪೋರ್ಟ್ ಬಂದರೆ. ಸೊ ನೆಕ್ಸ್ಟ್ ಪಾತ್ರ ಜಾಸ್ತಿ ಪಾತ್ರ ಬಚ್ಚಿ ಇದು ಮಾತ ಕಾತೊಂದು ಬರು ಪಲಿಪೋಯಿ ಸಂಖ್ಯೆಲ್ಲ ಇಲ್ಲದ ಪೂಜೆ ಆ್ಯಂಡ್ ರಕ್ತೇಶ್ವರಿ ಕಟ್ಟೆಗೆ ಹೋದು ಅಲ್ಪಲ್ಲ ಕೈ ಮುಗಿದು ಗೊತ್ತಾ ಏನ ನೇಲ್ಸ್ ಕಟ್ ಆ್ಯಂಡ್ ಗೈಸ್. ಸೊ ಪಿದಾಡ್ನಿ ಪೋಯಿ ಬೆಗರುಂಡು ಒಟ್ರಾಶಿ ಬೆಗರುಂಡು ಬರ್ಸಾಪತಿ ಜನ ಯಾವು ಪೈ ದೇ ಮೆಗ್ಗೆಲ್ಲಿ ಅಣ್ಣಲ್ಲಿ ಅಮ್ಮ ಒಪ್ಪನ ಫೋಟೋಗ್ಲ ಪೂ ಪಾಡ್ದೆ ಗೈಸ್. ಗೈಸ್ ಎಂಕಲ್ ಪಿದಾಡಿಯಾ ಶಿವಕ್ಕನ ಕಾರ್ ಬರ್ತೇನೆ ಶಿವಕ್ಕ ಮೂಲಲೇರು ಶಿವಕ್ಕನ ಅಮ್ಮ ಮುಲ್ಪುಲ್ಲೇರು ನಮ್ಮ ಭವಿತ ಮುಲ್ಪಲ್ಲೆ. ಸೊ ನಮ್ಮ ಇತ್ತ ಪಿದಾಡಿಯಾ ರಾಹುಲ್ ಬೊಕ್ಕ ವಿಜ್ಜು ಹಾಕ್ಲ ಗಾಡಿ ಬರೋದಿಲ್ಲ ನಮ್ಮ ಕಾಡ ಆಪುಜಿ ಅನ್ಸಾದು ಬರೋದಿಲ್ಲೇರು. ಸೊ ಇತ್ತ ಎಂಕಲ್ ಶರಾವ್ಗೂ ಹೋಗೋದಿಲ್ಲ ನಮ್ಮ ಪೋಸ್ಟರ್ಲ ಡಿಕ್ಕಿಡುಂಡು ವೆಯ್ಟ್ ಮಾಡೋದಿಲ್ಲ. ಆ್ಯಕ್ಚುಲಿ ಬಾರಿಕ್ ರಿವೀಲ್ ಆಡಿತ್ತು ಗಂಟೆ ಇದೆ ಪತ್ತ ಹಾಕೊಂಡು ನಮ್ಮ ಶಿವಕ್ಕಳದ್ದು ಲೇಟ್ ಆಂಡ್ ನಮ್ಮ ಮಧ್ಯ ಮಲೆಗೆ ಪಿದಾಡಿ ಟೈಮ್ ಕೈ ವೆಜ್ಜಿ ಗೈಸ್ ಚೂರು ಅಂಚಿಂಚ ಟೈಮ್ ಏಪಲ್ ನಮ್ಮ ಪಲ್ಲಾಗ ಹಾಪುಜವು ಏಪಲ್ ಆತೆ ಒಂಚೂರು ಮಿಸ್ ಹಾಕೊಂಡು ಹಾಂ ಅವು ಒಂಚೂರು ಮಿಸ್ ಹಾಕೊಂಡು ಮಲ್ಲೆ ಏಜಿ ನಮ್ಮದೆಲ್ಲ ಬಟ್ಟದ ದಿನ ಟೈಮ್ಕಿಂದೆಲ್ಲ ಮನ್ಪುನತ್ತು ನಮ್ಮ ಒಂಚು ಪರ್ಫೆಕ್ಟ್ ಟೈಮ್ ಮನ್ಪುನು ಅಂಚ ತೂಕ ಪೋಯಿ ರಿವೀಲ್ ಮನ್ಪುಗ ನಿಕ್ಲೆ ಗೊತ್ತಾಪುನು ಪ್ರೋಗ್ರಾಮ್ದ ನೇಮ್ ಅದಾದ ಪ್ರೋಗ್ರಾಮ್ ಏನ ಕತೆ ಬಂದಂದು. ಸೊ ಎಸ್ ಸ್ಟೇ ಟ್ಯೂನ್ಡ್ ನಮ್ಮ ಪೋಯಿತ್ತೆ ದಲ ಬನ್ನಿ ಬಚ್ಚು ನಿಗರಿಗೆ ಯಾರು ಪಕ್ಕ ಪಾತಿರಿ ಗೈಸ್ ಬಡ ಒಂದುಂಡು ಚಹಾ ಪರ್ತಿಜಿ ಜೋರು ಬಡ ಒಂದುಂಡು ಪೋಯಿನ ಮೆತ್ತೆ ಅಭಿವೃದ್ಧಿ ಮತ್ತು ಪ್ರಭಾವ ಆಗಲಿ ಸರ್ವೇಶ್ವರ ದೇವರ ನಮ್ಮ ಅಂದಾಂಡು ಪೋಸ್ಟರ್ ಲಾಂಚ್ ಆಂಡು. ಸೊ ನಮ್ಮ ಪೋಸ್ಟರ್ ಲಾಂಚ್ದ ಒಂದು ಸ್ಪಾನ್ಸರ್ ಮುಲ್ಪುಲ್ ಇರ್ತದೆ ಗೌತಮಿ. ಸೊ ಮೇರೆ ನಮ್ಮಲ್ಲಿ ಗೊತ್ತುಪ್ಪು ಆದಿಮಹಿ ಡಿಸೈನ್ಸ್ ಆ್ಯಂಡ್ ಈವೆಂಟ್ಸ್ ಮೊಕಲ್ನ.
ಸೊ ನಮ್ಮ ಒಂಜಿ ಸ್ಪಾನ್ಸರ್ ಮೇರು ನಮ್ಮ ಗೆಸ್ಟ್ ನಕ್ಲಿಗೆ ಮತ್ತು ಗಿಫ್ಟ್ಸ್ ಮೇರನ್ನ ಕಟ್ಟಿದ್ದು ಬರ್ಕೊಂಡು ಸೊ ನಿಕ್ಲಿಗೆ ಓವಾಂಡ್ಲ ಈವೆಂಟ್ಸ್ ಗತ ನಿಕ್ಕಲ ಔಟ್ ಒನ್ಸ್ ನಕ್ಲಿಗೆ ಕೊರ್ರೆತ್ತನ ಮೇರಿನ ಕಾಂಟ್ಯಾಕ್ಟ್ ಮೀ ಎಂಕ್ಲಿಗೆ ನೆನಪಿಜ್ಜಿ ಗೈಸ್ ಲಾಸ್ಟ್ ಮೂಮೆಂಟ್ ಯಾನ್ ಮೇರಿನ ವ್ಲಾಗ್ ಮುಂಚೆತ್ತಂದ ಸೊ ಮೇರು ಬೈದಿರು ಬಾರಿ ಛೇ ಮೇರು ಬತ್ತೀರ ಅಲ್ತಿರ್ದು ಪಾಪ ಈವೆಂಟ್ ಲಾಂಚ್ಗೆ ಬೇಗ ಬೈದಿರು ನಂಬಿಡ್ದ ಮುಂಚೆ ಲೇಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಹಸ್ಬೆಂಡ್ ಬೈದು ಪಾಪ ಮಿಸ್ ಜೋರಾಗೆ ಪಾಪ ಶುಭ ಮಣ್ಣಗೆ ಮಲ್ಲೆಜ್ಜಿ ಥ್ಯಾಂಕ್ ಯು ಫಾರ್ ದ ಸಪೋರ್ಟ್ ಇಂಚಿನ ಪಡು ಪ್ರೀತಿ ಪ್ರೇಮ ಇಂಚಿನ ಕೂಡ ಕಡೆ ಮುಟ್ಟಲ್ಲ ಬಾಯ್ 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 ಟಾಟಾ ಗೈಸ್ ನಮ್ಮ ಪೋಸ್ಟರ್ ಲಾಂಚ್ ಆ್ಯಂಡ್ ಚಾಪರ್ರೆ ಬಂತ ಚಾಪರ್ರೆ ಒಡ್ನ ಬೈದ ನೆನಪಿಜ್ಜಿ ಹೋಟೆಲ್ ಫುಲ್ ಗೊತ್ತಿಜ್ಜಿ ಆರ್ಡ್ರ್ ಬಂತ ಆಗುತ್ತೆ ಇನ್ನೊಂದಲ್ಲೇ ಪುಂಡಿ ಪೂರಿ ಟೈಮ್ 10:45 ಗೈಸ್ ಎಂಕಲ್ ಇತ್ತ ಪೊಳಲಿ ಎತ್ತಿಯ ನಮ್ಮ ಪೋಸ್ಟರ್ ಮತ್ತು ಲಾಂಚ್ ಆದ ನಮ್ಮ ಚಾಪರ್ದು ಅಲ್ತದ್ದು ಪೊಳಲಿಗಿತ್ತ ರೀಚ್ ಆತ ನನ್ನ ಪೋದು ಕೈ ಮುಗಿಯುವ ಆಯ್ತು ಉಳೈ ನಮ್ಮ ಡೆಪ್ಪು ಜೊತೆ ಅಲಾಡಿಜ್ಜಿ ವೀಡಿಯೋಸ್ ಮತ್ತು ಮನ್ಪುನ ಏತ ಪುನಃ ನಮ್ಮ ವೀಡಿಯೋಗ್ರಾಫರ್ ಮುಲ್ಪುಲೇರು ಮೇರು ಮನ್ಪುರು ನಿಮಗೆ ಇಂಟ್ರಡ್ಯೂಸ್ ಮಾಡ್ತಂದಿಲ್ಲ ಭವಿತ್ ಮೇರೇನು ಹಿಂಗೆ ನಮ್ಮ ಚಾನಲ್ದ ನನ್ನ ದುಂಬದ ದಾದ ಬರ್ಪಂತಲ್ಲ ಮಾತ ಮೇರು ಮನ್ಪುರು ಸೊ ದಾದ ಏನ ಕತೆ ಯಾಕಂದ್ರೆ 2 ಇಯರ್ ಪೋಸ್ಟರ್ ಲಾಂಚ್ ಆಯ್ನ ದಾದ ಪನ್ಪನ್ನಾಗ ನಮ್ಮ ಪಾಡ್ಕಾಸ್ಟ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಪಾಡ್ಕಾಸ್ಟ್ ಪನ್ಪನ್ನಾಗ ದಾದ ಏನ ಕತೆ ಬಂದು ಒಂಚೂರು ಬೊಕ್ಕ ಬಂದ್ಬೆ ಎಂಡ್ ಮುಟ್ಟಿ ಬ್ಲಾಗ್ ತುಲೆ ನಿಕ್ಲಿ ಫುಲ್ ಡೀಟೇಲ್ಸ್ ಹ್ಯಾಂಗ್ ಕೊರ್ಪೆ ಕೊಡೊಂಜಿ ಮಿನಿ ಬ್ಲಾಗ್ಲ ಬರ್ಪುಣಿಕ್ಲಿಗೆ ಕೊಡ ಉದ್ದ ಒಂಜಿ ಇಂಟ್ರೋ ಲೆಕ್ಕ ಐಟ್ಲ ಗೊತ್ತಾಗ್ಪುಣಿಕ್ಲಿಗೆ ನಮ್ಮ ಕೈ ಮುಗಿದು ಬಲೆ ಬಲೆ ಅಲ್ಲಿ ಅಮ್ಮ ಪಿದೆ ಉಂಟು ದೊಂಬುಗು ಆಮ್ಲೆಟ್ ಅವನಲ್ಲಿ ನಮ್ಮ ಪೋಯ್ ಗೈಸ್ ಕೊಡಲಿಕ್ಕೆ ಬರ್ತಾ ಕೈ ಮುಗಿದ ಪೂಜಾ ಒಂದೊಂದು ಇದು ಬಿಡೇ ಬರ್ತಾನೆ ಮಸ್ತ್ ರಶ್ ಉಂಡಿನ ಐತಾರ ಅದ್ಲ ಖುಷಿ ಅಂಡ್ ಮನಸ್ಸು ಗೊಂಜಿ ಸೊ ನೆಕ್ಸ್ಟ್ ಕಟೀಲ್ ಹೋಗ್ಬೇಕು ಗೈಸ್ ಎತ್ಯ ಎಂಕಲ್ ಎತ್ಯ ಗೈಸ್ ಎತ್ತರ ಆ್ಯಂಡ್ ಗೈಸ್ ವಿ ಆರ್ ಆನ್ ದ ವೇ ಗೈಸ್ ಕಟೀಲ್ಗೆ ಹೋಗೋದಿಲ್ಲ ಗಂಟೆ 12 ಮೀನ್ಸ್ 1 ಗಂಟೆ ನಿಯರ್ ಬೈ ಅವನು ಬತ್ತಂಡು ಸೊ ಕಟೀಲ್ಗೆ ಹೋಗೋದಿಲ್ಲ ಪೂಜೆ ಆ್ಯಂಡ್ ಅದು ಕೊಡಲಿಟ್ಟು ಪೂಜೆ ತಿಕ್ಕಂಡು ನಮಗೆ ಮತ್ತೆ ಮುಲ್ತೂಕ ದಾದ ಬಂದಂದು ರಶ್ ಉಪ್ಪು ಮಾತ್ರ ಸಂಡೆ ಅದೇ പോയി ലൈക്ക് പാടുന്ന പാട് ചെറുക്കമായിട്ട് ഓൾഡ് വീടും ചെറുതാ ಅಭಿವೃದ್ಧಿ ಮತ್ತು ಪ್ರಭಾವ ಆಗಿರೋ ಸರ್ವೇಶ್ವರ ದೇವರ